ಮಾತೆರೆಗ್ಲ welcome back to the channel Shetty's think peace. ಮಾತೆಲ್ಲ ಖುಷಿ ಖುಷಿ ಸೌಖ್ಯ ಎಲ್ಲರತೆ. ಶುಕ್ರವಾರದ ದಿನ ಇನಿ ಕಾಣೆ ಕಾಣೆದು ಪೂರ್ತ ಆತನತೆ ಅಂಚ ಬೊಕ್ಕ ನನ್ನ ಪೂರ ಕೆಲಸ ಸ್ಟಾರ್ಟ್ ಆರಂಡು ಮೆಲ್ಲ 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 ಮೆಲ್ಲ. ಏನಿಲ್ಲ, ದೋಸೆನೆ ಮಲ್ದೆರು. ಪೂರ ದೋಸೆ ಚುಚ್ಚು ಚುಚ್ಚು ಉರಿದಿತ್ತನ್ಗೆ ಕಪ್ಪ ರೊಟ್ಟಿದ ಉರ್ದುದ ಪೂರ ಮಿಕ್ಸ್ ಮಲ್ತದಿನಿ. ಒಂಜಿ ಸ್ಪೆಷಲ್ ದೋಸೆ ಮಲ್ದೇರು ಅವು, ಕಪ್ಪ ರೊಟ್ಟಿ ಪ್ಲಸ್ ಉರ್ದುದ ದೋಸೆದ ಮಿಕ್ಸ್ ದೋಸೆ. ಅಂಚ ಒಂಜಿಗೆ ತೊಂಡೆ. ನಮ್ಮ ಮಿಸ್ ಪಿಂಕಿಲ ಗಟ್ಟಿಡಿತ ಉಂಡು ಬತ್ತುಂಡು. ನುಂಗೆಲ್ ಮೀನು ಬೊಕ್ಕ ನುಂಗೆಲ್ ಮೀನನ್ನು ತುಂಡು ಮಲ್ತುದು, ಚೂರು ಮೀನ್ದ ಸಾರನ್ನು ನುಪ್ಪುಗು ಮಿಕ್ಸ್ ಮಲ್ತು ಕೊರ್ನಿ. ತಿಂಡು ಅಲ್ಲ ಕ್ಲಿಪ್ ತಿತ್ತು ಪಾಡ್ನೆನ್ನ. ಎನ್ನ ಮುಲ್ ಚಾ ಉಂಡು, ಮುಲ್ ದೋಸೆ, ಮೂಲ್ ಬ್ಯಾಕಪ್ಗೆ ಬಿಸ್ಕೆಟ್. ಒಂದು ಏತ್ ಜನಕುಲ್ನ ಫೇವ್ರೇಟ್ ಬಿಸ್ಕೆಟ್ ಆದುಂಡು ಪನ್ಲೆ ಮಾತೆಲ್ಲ. ಯಾನ್ ಒಂಜಿ ಟೈಮ್ ಇತ್ತು ನಂದು ಏತ್ ತಿನ್ನೊಂದಿತ್ತೆ ಪನ್ನ ಇಂಕ್ ಮುಖ ಸೆಟ್ಟದಿತ್ತು. ಇತ್ತೆ ಕೂಡ ಎಂಕ್ ಎನ್ನ ಫೇವ್ರೇಟ್ ಬಿಸ್ಕೆಟ್ ಆತನೊಂದು ಮಿಲ್ಕ್ ಬಿಕಿಸ್. ಖುಷಿ ಆಪುಂಡು. ಐಟ್ ಒಂಜೊಂಜಿ ಇಂಚ ಮೋನೆದ ಆಕಾರದ ಬಿಸ್ಕೆಟ್ ಉಪ್ಪುಂಡು. ನೆತ್ತ ಉಲಾಯ್ಡ್ ಸ್ಮೈಲ್ ಮಲ್ಪುಂಡು, ಇಂಚ ಸ್ಮೈಲ್ ಮಲ್ಪುನ. ಅದೊಗ ಮಸ್ತ್ ಟ್ರೆಂಡಿಂಗ್ ಇತ್ತನ್ನು ಒಂಜಿ ಟೈಮುಡು ಬಾರಿ. ಉಂದು ಬೊಕ ಬ್ರಿಟಾನಿಯಾದ ಕೆಲವು ಬಿಸ್ಕೆಟ್ ಬರೊಂದಿತ್ತುಂಡು. ದಾದಾ ಸುರು ಅಣ್ಣನ ಎಕಡೆ ತಿಂಡ್ರೆ ಕೊರು, ತಿಂಡ್ರೆ ಕೊರು. ಇತ್ತೆ ಇತ್ತದ ಇತ್ತೆ ಪಿದೆ ಪೋರಂಡು ಕೇಕ್ ದಾದಾ. ಇನ್ನೆತ್ತ ಕ್ರೀಮ್ ಫ್ಲೇವರ್ ಮಸ್ತ್ ಇಷ್ಟ ಆಪುಂಡು. ಮಸ್ತ್ ಜೋಕ್ಲೆಗ್ ಉಂದೆನ್ ತೂನ ಪೋಡಿಗೆ ಆವೊಂದಿತ್ತು. ನೆಟ್ ಜೋಕರ್ ಟೈಪ್ ಅತ್ತ ನೆತ್ತ ಮೋನೆ ಒಂಚೂರು ವಿಕಾರ ಆತ, ಒಂಚೂರು ತೆಲ್ಪುನಗ ಒಂಚೂರು ನಮೂನೆ ಆಪುಂಡು ತುಲೆ. ಇಂಚ ವರ್ದ ಮಲ್ತುದು ಹೊರತ ಕೆಲಸ ಪೂರ ಆಂಡ್, ಕ್ಲೀನಿಂಗ್ ಪೂರ. ಸೋತ್ ಪೋಯ ಚೂರು. ಪಿದಯ್ಡ್ ಒಂಚೂರು ನೀರು ಪಾಡ್ದಿಕ್ಕೆ. ಬೊಕ್ಕ ಅರ್ಧ ಒರಿಂಡು. ಆತ್ ಪೊರ್ತುಗು ಟಾಂಕಿ ಜಿಂಜುಂಡು. ಬೊಕ್ಕ ಅಮ್ಮಂಡೇರ್ ಬಯ್ಯರ್ ದೆಕ್ಕಲ ಅಂದ್ ಈ ಸೈಡ್ದ ಒರಿಂಡು. ಇಂಚಿ ಸೈಡ್ದ ಎದುರು ಮೀಟದ ದೆಕ್ಕಿಯೆ. ಅವು ನಾಯಿ ಪೂರ ಬರ್ಪುಂಡು. ಅದು ಐತ ರೋಮ ಜೊಲ್ಲು ಪೂರ ಜೋಪಡನಾಗ ಅವು ಉರು ಆಪುಂಡು ಒಂಚೂರು ಐಕ್. ಲಕ್ಕ ಮೂಲು ಅಮ್ಮ ನನ್ನ ಪ್ರಿಪರೇಷನ್ ಮಲ್ತೊಂದುಲ್ಲೆರ್ ಬಾರಿ ಜೋರುಡು. ಹಾಂ, ಪಪ್ಪಾಯ ಕೊಯ್ಯರೆಗೆ ಹಿಂದಿಯರ್ ಕಲ್ಪದಿ ನೀರೆ. ತಲೆ ಇಂಚ ಮಲ್ಪೊಡಿಗೆ ತೂಕ. ಒಂದು ಕೆಲಸ ಮಲ್ಪುಣ ಸಕ್ಸಸ್ ಆಪುಣ ಅಂದು ಅಲ್ಲ. ಓ ಒಲ್ತಾ ತೊಲೆ ನೆಟೆ ಪೂರ ದೆಕ್ಕರೆ ಬಾಕಿ ಒಂಚೂರು ಇರೇ ಪೂರ ಬೂರ್ದುನತ ಧೂಳ್ ಧೂಳ್ ಆತನು. ನೆಟೆಲ್ಲ ಬಿಜಿಕ್ರೆ ಗುರು ಚೂರು ಅರಾವಲಿ. ಓ, ಅದು ದೂರ ಉಂಡಾ? ತಿನ್ಪುಡ ಕಿರಂಗದ ಬೂರು ಪೆತ್ತ ಪಾಡೋಡ್ಗೆ ಇಡ್ಡೆಗೆಲ್ಲ ಮುಲ್ ಪೆತ್ತದ ಮುಲ್ಲ ಪಜಿರುಂಡು. ಮುಟ್ಟುಲ ವಾಡ್ದಿಜಿ ಕಾರದು. ಉಂತಿ ರಡ್ಡ್ ಮೂಜಿ ಉಂಡ ಅಂದು ಪರಂದ ದಿನ ಅರ್ಧ. ಇಡೀ ಕೊರಿಗೆ ಯಾನೊರ ಟ್ರೈ ಮಲ್ಪೆ. ಏ ಅಮ್ಮ, ತಿರ್ತು ಬೂರುಂಡು ತದೆ. ಐಟ್ ತುಂಡು ತಿರ್ತು ಬೂರುಂಡು. ಏನೋ ಒಂಜಿ ಉಪಾಯ ಉಂಡಿರ್ ತೂಲೆಗೆ. ಯಾನ್ ಕ್ಯಾಚ್ ಪೂರ ಪತ್ತಾರೆ ಪೋಬುಜಿ ಅಮ್ಮ, ಕೈಕ್ ಬರ್ಪುಜವು. ಇರ್ ಹಾಳು ಮಲ್ತೊಂದು ಅಂದೆ ಅಮ್ಮ ಸರ ಮಲ್ಪುಂಡು. ಬೋರ್ಡ್ ಬುಡುಂದು ಎಣ್ಣೆ ಅಲ್ಪುಂಡು ತುಲ್ಲ ಅಲ್ಲ. ಯಾನ್ ಪನೊಂದುಲ್ಲೆ ಕೈಟ್ ಪತ್ತು ಅಂದ್. ಕೇನು ಜರಾರ್ ಒಂಜಿ ತಿರ್ತು ಪಾಡಿಯೇರು. ನೆಟ್ ಲಾಯ್ಕಡ್ ಗೇದಲ್ಲಿ ಗೊತ್ತುಂಡಿ. ಅವು ಕೋಲ್ ಅಡ್ಡ ಬರ್ಪುಂಡು ಅಂಚ ಅದು. ಕಟದಿ ನೀರೇ ತುಕ ಕೊಡೊಂಜಿ ಪ್ರಯತ್ನ. ಹ್ಞೂ, ಫೇಲ್ ಆಣ ಅಮ್ಮನ ಟೆಕ್ನಿಕ್. ಯಾನ್ ಟ್ರೈ ಮಲ್ಪೆ ಕೋರಿ. ನಾನು ಗೆತ್ತೆ ಅಣ್ಣ, ವೀಡಿಯೋ ಮಲ್ಪರ ಆಯ್ಜಿ ಇದೆ ನನ್ನ ಕೂಡ. ಐಕ್ ಯಾನು ಒಂಜಿ ಕೈಟ್ ತೊಟ್ಟೆಡು ಒಂದು ಎನ್ನಡ ಕೈಟ್ ಎನ್ನ ಕೈಟ್ ಇತ್ತಡು. ಅಮ್ಮ ಕೂಡ ಒಂಜಿ ಕೋಲುಡವೇನು ತುಂಡು ಮಲ್ತೇರು. ಕಚ್ಪು ಬಣ್ಣ ಕಾಯ್ದ ಎಡ್ಡ ಬಣ್ಣ ಯಾನ್ ತಿಂತುಜಿ. ಪಪ್ಪಾಯ ಕೈಪಿ ಅಂತ ತಿಂತುಜಿ ಅಪಲ. ತೂ ಕಾರ್ನ ಪೊಸತ್ತಿಗೆ ದಾದ ನೀನು ಅಡುಗೆ. ಗಂಡುಗಾಯಿ ಕಾಯಿ ಬಾ ಮುಳ್ಳು ಕಂತ ಗಂಡುಕಾಯಿ ಕಾಯಿ ಇತ್ತಂಡ ಬೈಟ್ ದಿಯೋಡು ಮುದ್ದೆ ಮಲ್ತದ ಅವೇನು ಬೈಟ್ ಕವರ್ ಮಲ್ತನ ಬೇಗ ಪರ್ನ ಕುಕ್ಕುದಲ್ಕನೆ ಕುಕ್ಕುನ್ಲ ಬೈಟ್ ದಿನ ಬೇಗ ಪರಂದನ ಟೆನ್ಷನ್ ಬೆಚ್ಚದ ಜಾಗಡ್ ದಿಯೋಡು ಶಾರೀಟ ಅವು ಇಟ್ಲ ದಿಯೋಡು ತುಲ್ಲೆ ಮೂಲೊಂಜಿ ಉಂಡು ಮರ ಆಡ ಕೊಯ್ಯೇರು ರಫಕ್ಕ ಕೊಯ್ಯೇರು ಕಿನ್ಯನಾ ಉಂದೇನೆ ಕೈಪಗು ಕುಕ್ಕುದ ಶೇಪುಡುಂಡು ಕಣ್ಣು ಎಡ್ಕೊರ್ಚನ್ನ నేల కసి కుక్కు ఉంది ನೆರೆಲ್ಲ ಕುಕ್ಕ ಆತ ಗಂಡುಗಾಯಿ ಅಂದೆರ್ಲ ಪಂಡ್ರೆ ಸಾಧ್ಯ ಉಂಡ ದೂರಡೆಲ್ಲ ಕುಕ್ಕು ದೊರಕದೋಜು ಗಂಡುಗಾಯಿ ಕುಕ್ಕುದ ಶೇಪುಡು ಗಂಡುಗಾಯಿ ಇಂದ ಅವುಲೊಂಜಿ ತುಕೆ ಅಂದಲ್ಲ ಅಲ್ಲ ಇರೆಗ್ ತಾರೆ ಗೆಪ್ಪರೆ ಪೋಯಿ ನೀ ಮರಕ್ ಏನೇ ಕತ್ತಿ they ರಡ್ಡು ಕೊಡಿ ಕುಪ್ಪು ಬಸಲೆನಾ ಬಿಸಲ್ ದಿಕ್ಕೆಲ್ಲ ಏ ಒಡಪ ತಿಂಡಿ ಭಾರಿ ಚರ್ಬಿಂಡತ ನಿಕ್ ಭಾರಿ ಚರ್ ನನ್ನ ಬಲ್ ತಿಂತದ ಅಂದೆ ನಮ್ಮ ತೋಟೋಡಾತಿನ ಗಂಡುಗಾಯಿಲು ಇಂಚ ಬತ್ತಲಿಗೆ ರಡ್ಡು ಮಿತ್ತು ಹಿಂಗೆ ಇರ್ತದೆ ಅಜ್ಜಿ ದಾಗ್ ಹಾಂ ಇಂಚ ಎಡ್ಡೆ ನೆಟನೆ ತೋಟೋಡು ಕೆಲವು ಬರೋ ತರಕಾರಿ ಬರೋ ಮಲ್ತಡ ನಾಮ ಬೋಡನ ಬೋಡನಾಗ ಕೊಯ್ಯೊಂದು ಪುತ್ ಕೈಪ್ ಮಲ್ತಾನೆ ನಾನು ಫ್ರೆಶ್ ದಂಟ್ಲ ಕೊಯ್ಪಾರ ದಂತೆ ಸುಟ್ಟು ಗುಡಿ ಇತ್ತೆ ಗೊಬ್ಬರ ಉಂಡಾಗ ಜುಗ್ಗು ಹರ್ಕೊಂಡು ಓ ಈ ತೀತ್ಲೆ ಉಂಡು ಮಸ್ತ್ ಗೊಬ್ಬರ ಹೊಡಿತೆ ಇನಿ ಬಸಲೆದ ಕಜಿಪು ಎಂಕ್ಲೆಗ್ ಆ ಪದ್ಯ ಉಂಡತ ಬಸಲೆ ಅಂದು ಬಸಲೆದ ಕಜಿಪು ಫ್ರೆಶ್ ಓ ಉಂದಾ ಇಂದೇ ಇರತುಲೆ ಓ ದೇವ ಇಂದ ಎನ್ನ ಕೈ ತಾಕ ಮಲ್ಲ ಉಂಡಮ್ಮ ಇರೆ ಇರೆ ಎನ್ನ ಕೈ ತಾಕ ಮಲ್ಲ ಇಂದೆ ಗಟ್ಟಿ ಬರ್ತಾರೆ ಗೊಬ್ಬರ ಇಂದ ಎನ್ನ ಮೂನದಾದ್ಲೆ ಎಲ್ಲ ಉಂಡು ಒಂದು ಒರಿಯಾಗಿ ಯಾವಣ ಅಂದು ಮಾತ್ರ ಒಂದು ಕೈಪ್ ಮಲ್ಪನ ಕಿನ್ನಿ ಹಾಕೊಂಡು ಕುತ್ತು ಕುತ್ತು ಪಾಡೋ ಲಾಯಕ ಟೇಸ್ಟ್ ಇಪ್ಪು ಎಂಕಿನ ಬಸಲ್ಲ ಕೈಪ್ ತಿನ್ನೋಡು ಇಂದ ಬಸಲದ ಮಂದಿರ ಅಂಡು ಪಿಂಕಿಗೆ ಒಂಜಿ ಬ್ಲ್ಯಾಂಕೆಟ್ ಆಂಡು ಈ ಬಸಲ್ಲದ ಇರೇಕು ಪಾಪ ಏತ್ ಮಕ್ಕರ್ ಮಲ್ತತಮ್ಮ ಅವು ಪಾಪ ಈತ್ ನೇಲ ಅದು ಎನ್ನೊಂದಿಪ್ಪು ಯಾನಿ ಏತ್ ನೇಲ ಅಲ್ಲ ಏನು ಪುಗರ್ನ ಬದ್ಲಿಗೆ ಮಗುಲ್ ಪುರ ಎನ್ನ ಮಕ್ಕರ್ ಮಲ್ತೊಂದುಲ್ಲೆರಂದು ಎನ್ನು ತಿರುಗೆ ಇನ್ನಿತ ಸ್ಪೆಷಲ್ಗೆ ಮಧ್ಯಾಹ್ನದಾಗ ಇಪ್ಪು ಇರ್ ಮಲ್ದಾರೆ ಎಂಚ ದುಂಬು ದುಂಬು ಜೋಕುಲು ಪಣ್ಣಾಗ ನೀನೆಲ್ಲ ಕಪ್ಪನಾಗ ದೊಡ್ಡವಂತ ಅಂತೀರಿ ತಿಪ್ಪಿ ತಿಪ್ಪಿ ಆಪುಜ ಪಪ್ಪಾಯ ಗಂಡುಗಾಯಿ ಇನಿ ಕೋಡೆ ವೆದರ್ ಪೂರ ಚೇಂಜ್ ಆವೊಂದುಂಡತೆ ಅಂಚಾದ್ ನಮ್ಮ ಜುವೋಗ್ಲ ಆಯಾಸ ಆಯಿನಲ್ಕ ಆಪುಂಡು ಕೋಡೆ ಚಳಿ ಇತ್ತುಂಡು ಜೋರು ಇನ್ನೊಂದು ಚೂರು ಚೂರು ಕಮ್ಮಿ ಚಳಿ ಉಂಡು ಬೆಚ್ಚ ಜಾಸ್ತಿ ಉಂಡು ಅಂಚಾದ್ ಎಂಕ್ ಆಯಾಸದಲ್ಕ ಆವೊಂದಿತ್ತುಂಡು ಲಿಂಬೆ ಬುಲಿತ ಶರ್ಬತ್ ಮಲ್ತೆ ನೆತ ಮಸ್ತ್ ಬೆನಿಫಿಟ್ಸ್ ಉಂಡು ನಮಕ್ ಸ್ಕಿನ್ ಗೆಡ್ಡೆ ನಮನ ಬಂಜಿದ ಪ್ರಾಬ್ಲಮ್ ದಾಲ ಇತ್ತುಂಡ I ಗೆಡ್ಡೆ ಬೊಕ್ಕ ನಮನ ನೀರ್ದಂಶ ಪೂರ ಕಮ್ಮಿ ಉಪ್ಪುಂಡು ಜಿಯೋಡು ಅವು ಸರಿ ಮಲ್ಪುಂಡು ತರೆ ತಿರುಗುನೇಕ ಪೂರ ತಬಣ್ಣೆಟ್ ನಮ್ಮ ಸಕ್ಕರೆ ಉಪ್ಪು ಪೂರ ಪಾಡುವತ್ತ ಲಿಂಬೆ ಪುಲಿ ಪೂರ ಬೊಕ ಕಕ್ಕರೆ ಬತ್ತಿನಲ್ಕ ಪೂರ ಅಂಡ ಬಾಯಿ ಚಪ ಚಪ ಆನಗ ಲಿಂಬು ಶರ್ಬತ್ ಪರೊಲಿ ಹೊರಾನೆ ಲಾಯ್ಕ್ ಆಪುಂಡು ಜೋಗು ಪಾಯಸ ಆನಂಡು ಪಾಯಸ ಹೋಯ್ತಲ್ಲ ಲಾಯ್ಕ್ ಆಪುಂಡು ಪೇರು ಪಾ ಪೇರು ಬೆಲ್ಲ ಪೂರ ಪಾಡ್ಲ ದೇವ್ರನ್ನ ತಾರ ಆಗ್ತದೆ ಇತ್ತ ಬೆಲ್ಲತದ ಫ್ರೆಶ್ ಇಂಚಪ್ಪುಂಡು ಫ್ರೆಶ್ ಕಲ್ಲರ್ ಅವು ಬೆಲ್ಲಲ್ಲಿ ಎಂಚಪ್ಪಣ ಬ್ಲಾಕ್ ಬ್ಲಾಕ್ ಇಪ್ಪತ್ತ ಮಂಜೊಲ್ ಲೈಟ್ ಮಂಜೊಲ್ ಇಪ್ಪುಂಡು ಅವು ಒಂಚೂರು ಏನ ಗೊತ್ತುಜಿ ಪಂಡ್ರೆ ಸಾಧ್ಯಜಿ ನಮ್ಮ ನಮ್ಮ ತೂಪು ಜೊತೆ ಅವ ಅವೆಂಚ ಮಲ್ಪುಂಡು ಪಂದು ಅಂಡ ಕನ್ನೇರು ಉಪ್ಪುಂಡತ ಕಪ್ಪು ಅವು ಒಂಚೂರು ಪ್ಯೂರ್ ಒಂದು ಪನ್ಪಿನ ಕೇಂದ್ರ ಇನಿ ಬಾರಿ ಶೋಕ್ದ ಪಾಯಸ ಒಂದು ಏಲಕ್ಕಿದೆ ಪೂರ ಪರಿಮಳ ಬರೋದು ಚಳಿ ಕೈಪರೆ ಬಾರಿ ಶೋಕದ ಜಾಗ ಒಂದು ಮಾತ್ರ ಚುಚ್ಚುರು ಚಸಿಮ ಇತ್ತಂಡು ದಿಕ್ಕೆಲ್ಲಿಡದ ಬಸಳೆ ಬೊಕ್ಕ ಪಪ್ಪಾಯ ಕೈಪು ಬೇಯೊಂದು ಬಸಳೆ ನಾಯಿ ಪುಚ್ಚಲು ನೆಟ್ ಜೆತ್ತಡ ಬೊನ್ಯಾಡು ಐಕಲ ಮೇಟ್ ಪೂರ ಇಪ್ಪುಂಡತ ಪುರಿ ಪೂರ ಅಂದ್ ಬೊಕ ಪುರಿ ಪೂರ ಮೇಟ್ ಇತ್ತಿನ ಪೂರ ತೈಪು ಪಾಡ್ತಾ ಪಾಲೆ ದುಮ್ನೆತ ಬಾಕಿಲ್ ಪಾಡ್ರೆ ಒಂದಿತ್ತು ಓಲ್ಡ್ ಸ್ಟೈಲ್ ನಾನು ಪಾಡುವರೆ ಕೊಡೆ ಮಾಡ್ದೆ ಐತೆ ಏನಕ್ಕೆ ತುಂಡಾತಿನು ಅಲ್ಲ. ಹಾಂ, ಅಣ್ಣ, ಬಂಗಾತಿ ಓಪನ್ ಮಾಡ್ತಾರ ಅಲ್ಲ ಮುಲು. ನಮ್ಮ ಇನ್ನಿಗಿನ್ನೆ ಜೋಕುಲು ಅಗಲ್ನ ಸ್ಕೂಲ್ ಉಡುಲ್ಲೇರಿತ್ತೆ, ಶಾಲೆ ಉಡುಲ್ಲೇರು. ಪಾಠ ಒಂದುಂಡು, ಪಾಠದ ಮಧ್ಯ ನಿದ್ರೆ ಮಲ್ತೊಂದುಲ್ಲೇರು ಅಲ್ಲ. ಕಣ್ಣು ಕೂರುಂಡು ಅವಲೊಂಜಿ. ಗೊಬ್ಬರ ಗೆಪ್ಪರೆಂಡು ಮಾತ್ರ ಬಿಜಿಕ್ರ ಪಾಡ್ನೆಡ್ ಬೊಕ ಗೊಬ್ಬರ ಒಂಚೂರು ಕಮ್ಮಿ ತೋಜುಂಡು. ಮಸ್ತ್ ಪಿಚಿ ಪಿಚಿ ಆಪುಜಿ ಅಲ್ಲ. ಬೊಗೇನೆ ಪೊರ್ತೆ ಎಂಚ ಪೋಪುಂಡು ಗೊತ್ತುಂಡೆ. ಮೂಲು ನೂಕುಂಡಲೇನು? ಉಂದು ಬೊಲ್ದುದ. ನಾನು ಕೆಂಪುದ. ಅಲ್ಲ, ಪಾಪ ಬರ್ರೆಲ್ಲ ಬರೊಂದಿಜ್ಜಿ. ದಾದಾ ದಾದಾಂಡ್ ಅನ್ನೆ ಮಲ್ಪುನ ಅಕ್ಕ. ಸ್ಟೈಲ್ ಮಲ್ತ್ ಬರ್ಪಲ್ಲದ. ಹ್ಮ್, ಐಕ್ ಬೊರ್ಚಿಗೆ ಪಾಪ. ಚರ್ಬಿ ತುಲ. ಉಡೆ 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 ಓಪಿನಿ. ಹಾ, ಉಡೆ ದುನ್ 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 ದುನ್. ಉಡೆ ಓಪಿನಿ. ತೂವರೆ ಎಲ್ಲಿ ಪೂರ ಇತ್ತಂದ ಪತ್ತಾರೆ ಇಜ್ಜಿನ I ಕುಲ್ಲರೆ ಪೂರ ಜಾಗ ಜಾಗ ತೂಪಿನಿ ಆತ. ಅಂಚ ತೂಪಿನಿ ನಾನು, ಅಂಚದ ತೂಪಿನಿ. ಯಾನ್ಲ ಬರೋಡಾ? ಯಾನ್ ಬತ್ತನ ಮೂಲು ಬೂರ್ವೆ ನಾಂದು. ತೂಕ, ಪಿಂಕಿ ಲತ್ತೊಂದುಂಡು ಪೋಯಿ. ಪಿಂಕಿ, ಎನ್ನ ಒಯ್ಪು ಮಿತ್ತು ಒಯ್ಪು ಇಂದಯ್ಯ ಒಯ್ಪುನು. ಏ ಒಯ್ಪು ಒಯ್ಪು ಒಯ್ತು ಒಯ್ಪು ಬೇಗ. ಈಗ ಅರ್ಥ ಉಂಡೆ ತುಳು. ಇಂಚ ಜಾರೊಂದು ಪೋಪಿನ ಆ್ಯಕ್ಟಿಂಗ್ ಮಲ್ತ ತೂ. ಪಿಂಕಿ, ಪತ್ತು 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 ಪತ್ತು. ಪಿಂಕಿ, ಪತ್ತು. ಯಾ ಬೂರ್ನಲ್ಲ ಮನಿ ಪಂದುಂಡು. ಇನಿತ ಇನಿತ ಲಂಚ್ ಸ್ಪೆಷಲ್ ಬಸಲೆ, ಗಂಡುಗಾಯಿ ಕೈಪು ಬೊಕ ಬೊಳ್ಳುಳ್ಳಿದ ಉಪ್ಪಡು, ನಮ್ಮ ಊರ್ದ ನುಪ್ಪು ಊರ್ಪೆಲರಿ. ಮೆತ್ತೆ ಬೊಕ್ಕ ಅರಿತ ಪಾಯಸ ಮಲ್ದಿನಿ. ದೇವರ್ನ ದೇವಸ್ಥಾನ ತಿಕ್ಕುದಿನ ತಾರಾಯಿದಾಗೆ. ನಮಕ್ ದೇವಸ್ಥಾನಡ್ ಪೂರ ತಾರಾಯಿ ತಿಕ್ಕುಂಡತ, ಅವು ಗೊತ್ತಿಪ್ಪು. ಗಂಧ ಪೂರ ಪಾಡ್ ಕೊರ್ಪೆರ್ ಐಟ್ ಅಗುಲು ತಾರಾಯಿಡ್. ಅವೆನ್ ಕೈಪುಗ್ ಪಾಡೊಲಿ, but non veg ಪೂರ ಪಾಡುಜೆರ್. ಬೊಕ್ಕ ಕೈಪುಗ್ಲ ಕೆಲವು ಗಂಧದ ತಾರಾಯಿ ಅವು ಗಂಧ ಪರಿಮಳ ಆಪುಂಡು, ಕೆಲವರಿಗೆ ಎಡ್ಡೆ ಆಪುಜಿ. ಅಂಚ ಪಾಯಸ ಪಾಡ್ಂಡ ಬಾರಿ ಶೋಕ್ ಆಪುಂಡು. ಅಟ್ ಪರಿಮಳ ಬರೊಂದುಂಡು ಗಂಧದ. ನಂಗೆ ಇತ್ತೆ ಗೊತ್ತಾಂಡ, ದೇವಸ್ಥಾನಡ್ ಪೂರ ನಾವು ಪಾಯಸ ತಿನ್ಪಟ, ಐಟೊಂಜಿ ಬೇತೆನೆ ಪರಿಮಳ ಉಪ್ಪುಂಡು. ದಾಯೆ ದಾಯೆ ಪಂಡ ಅವು ಅಲ್ತನೆ ತಾರಾಯಿ ಯೂಸ್ ಮಲ್ಪುಂಡು. ಅಂಚನೆ ನೆಟ್ಲೈತೆ ಅವೇ ಸೇಮ್ ಪರಿಮಳ ಬರೊಂದುಂಡು, ಲಾಯ್ಕ್ ಟೇಸ್ಟಿ ಆತುಂಡು. ಇನಿ ಪೆತ್ತಲೆನ್ ದೇರೊಂದು ಪೋಪಿನ ಡ್ಯೂಟಿ ಎನ್ನ. ಏರ್ಲ ಮರಲು ಕಟ್ಟಜಿ ಎಂಕ್ ಏತ್ ಲಾಯ್ಕಡ್ ಬತ್ತ ಗೊತ್ತುಂಡೆ. ಈರೆಗ್ ಏತ್ ಪೊರ್ತು ತಾಗುನು, ಏತ್ ಬೇಗ ಬತ್ತ. ದಾಲ ತಂದರೆ ಇಜ್ಜಿ, ಅಂಚ ದಾಲ ಇಜ್ಜಿ. ಇತ್ತೆ ಅಮ್ಮ ಮಿನಿ ಪೋತು ಬೇಡ ಪೆತ್ತ ದೇರೊಂಬರ್ರೆ. ಅರೆಗ್ ಮಸ್ತ್ ಪೊರ್ತು ತಾಗುದು. ದಾಯೆ ಪನ್ನಗ ಐಕುಲು ಒರ ಇಂಚಿ ಬಲ್ಪುನು, ಒರ ಅಂಚಿ ಬಲ್ಪುನು. ಎಂಕ್ ದಾಲ ಅಂಚ ತೊಂದರೆನೆ ಕೊರ್ಜಿ. ನಾಲ್ ಜನ ಬತ್ತ. ಐಕ್ಲೆ ಜೋರು ಬಾಜೆಲ್ಲ ಆತಂಡ ಅದು, ಐಕ್ಲೆ ಜೋರು ಬಾಜೆಲ್ಲ ಆತಂಡ ಅದನ್ನು ಗೊತ್ತುಜಿ. ಏರೆಗಳ ಪೆಟ್ರೋಲ್ ಪಾಡ್ಜನ್ ಪೆತ್ತಲೆಗ್, ಆರಾಮ್ ಬತ್ತ. ನಾನೊಂದು ಎನ್ನ ಡ್ಯೂಟಿ ಅವಳು ಗೊತ್ತಾ? ಇಂದು ಡ್ಯೂಟಿ ಎಂಕ್ ತಿಕ್ಕು ನಾನು.